ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕಲೆಗ್ ಇತ್ತೆ ಶಾಂತಿಧಾಮ ಬೊಕ ಸುಖಧಾಮಗು ಪೋಯರೆ ಆಶ್ರಯ ತಿಕ್ಕದುಂಡು. ನಿಕುಲು ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಪಾವನಾದ ಕರ್ಮಾತೀತಾದ ನಿಕಲ್ನ ಶಾಂತಿಧಾಮಗು ಪೋಪರು. ಪ್ರಶ್ನೆ: ಬಾಬನ ಪ್ರೀತಿ ವಾ ಜೋಕುಲೆಗ್ ತಿಕ್ಕುಂಡು? ಬಾಬಾ ಪ್ರತ್ಯಕ್ಷತೆನ್ ಎಂಚ ಮಲ್ಪೆರು? ಉತ್ತರ: ವಾ ಜೋಕುಲು ಪ್ರಾಮಾಣಿಕ ಸೇವಾಧಾರಿ ಅಂಚನೆ ಮಸ್ತ್ ಮಧುರಾದುಪ್ಪೆರೋ, ಏಪಲ ಏರೆಗ್ಲ ದುಃಖನು ಕೊರ್ಪುಜೆರೋ ಅಂಚಿನ ಜೋಕುಲೆಗ್ ಬಾಬನ ಪ್ರೀತಿ ತಿಕ್ಕುಂಡು. ಏಪ ನಿಕುಲು ಜೋಕುಲೆಗ್ ಪರಸ್ಪರಡು ಮಸ್ತ್ ಮಸ್ತ್ ಪ್ರೀತಿ ಉಪ್ಪುಂಡು, ಏಪಲ ಸಹ ತಪ್ಪಾದುಪ್ಪುಜೋ, ಬಾಯಿರ್ದು ಅತ್ತಂಡ ಶಬ್ದರ್ದು ದುಃಖನು ಕೊರ್ಪುನಂಚಿನ ಪಾತೆರಲು ಬರ್ಪುಜೋ, ಸದಾ ಸಹೋದರ ಸಹೋದರನ ಆತ್ಮೀಯ ಪ್ರೀತಿ ಇಡುಪ್ಪುನಗ ಬಾಬನ ಪ್ರತ್ಯಕ್ಷನ ಮಲ್ಪೆರೆ ಸಾಧ್ಯ. ಗೀತೆ ಎಂಕ ಆಶ್ರಯ ಕೊರ್ಪುನಾರು. ಓಂ ಶಾಂತಿ. ಗೀತೆನಂತೂ ಜೋಕುಲು ಮಸ್ತ್ ಸರಿ ಕೇಂದೇರು. ಅವಾಗಮನ ಚಕ್ರಡು ಎಂಕುಲು ಏತೊಂಜಿ ತಿರ್ಗೊಂದಿತ್ತ ಪನ್ಪುನವು ಜೋಕುಲೆ ಗೊತ್ತುಂಡು. ಡ್ರಾಮಾನುಸಾರ ಒಂಜಿ ಶರೀರವನ್ನು ಬುಡ್ದು ನನೊಂಜೆನ್ ಪಡೆಯುವ. ಸುಖಧಾಮಡು ಎಂಕುಲಾದೆ ಖುಷಿರ್ದು ಒಂಜಿ ಶರೀರವನ್ನು ಬುಡ್ದು ನನೊಂಜೆನ್ ಪಡೆಯೊಂದಿತ್ತ. ಇತ್ತೆ ಬಾಬಾ ಖುಷಿರ್ದು ಶರೀರ ಬುಡ್ರೆ ತೆರಿಪಾವೊಂದುಲ್ಲೆರು. ಎಂಕುಲು ಆತ್ಮಲು ಪರಮಧಾಮರ್ದು ಬೈದ ಮುಲ್ಪ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ ಪನ್ಪುನವು ನಿಕಲೆ ಗೊತ್ತುಂಡು. ಯಾನ್ ಆತ್ಮ ಅವಿನಾಶಿ ಪನ್ಪುನ ಆತ್ಮದ ಬಗ್ಗೆ ಸುರುಕು ನಿಶ್ಚಯ ಬೋಡು. ಆಶ್ರಯದಾತ ಒರಿ ಬಾಬಾ ದುಲ್ಲೆರು ಪನ್ಪುನೇನು ಜೋಕುಲೆಗ್ ತೆರಿಪಾವಡಾಪುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರ ಮಸ್ತ್ ಖುಷಿ ಆಪುಂಡು. ಇಂದು ಮಸ್ತ್ ಅರ್ಥ ಮಲ್ಪುನಂಚಿನ ವಿಚಾರವಾದುಂಡು. ಸುರುಕು ಮಾತೆರ್ಲ ಶಾಂತಿಧಾಮಡು ಉಪ್ಪೆರು, ಐರ್ದು ಬೊಕ್ಕ ಸುಖಧಾಮಗು ಬರ್ಪೆರು. ಬಾಬಾ ನಿಕಲೆಗ್ ಆಶ್ರಯ ಕೊರ್ಪೆರು. ಜೋಕುಲೆ ನಿಕಲ್ನ ಶಾಂತಿಧಾಮ ಬೊಕ್ಕ ಸುಖಧಾಮ ಬೈ ಬತ್ತುಂಡು ಪಂಡಿತ್ತಂಡ ಬತ್ತುಂಡು. ಯಾನ್ ಆತ್ಮ ಒಂಜಿ ಶರೀರವನ್ನು ಬುಡ್ದು ನನೊಂಜೆನ್ ದೆತೊನೊಂದುಲ್ಲೆ ಪನ್ಪುನವು ಅಂತೂ ನಿಶ್ಚಯ ಉಂಡು. ಸುರೂರ್ದೆ ಅವಿನಾಶಿ ಪಾತ್ರ ತಿಕ್ಕುದುಂಡು. ನಿಕುಲು ಈ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಬಾಬಾ ಜೋಕುಲ್ನ ಜೊತೆಟೆ ಪಾತೆರೊಂದುಪ್ಪೆರು. ತೇಪಂಡ ಈ ಪಾತೆರೊಡು ನಿಕಲ್ನ ವಿನಃ ಬೇತೆ ಏರ್ಲ ಸಹ ತೆರಿಯೊಂತಿಜೆರು. ಈ ಪುರುಷೋತ್ತಮ ಸಂಗಮಯುಗಟ್ಟೆ ಪುರುಷೋತ್ತಮಯರೇ ಬಾಬಾ ಮಾರ್ಗನ್ ತೆರಿಪವೆರು. ಆತ್ಮಗು ಒವ್ವೇ ಪೋಡಿಗೆಯರೆ ಬಲ್ಲಿ. ಎಂಕುಲು ಮಸ್ತ್ ಶ್ರೇಷ್ಠ ಪದವಿಯನ್ನು ಪಡೆಯೊಂದುಲ್ಲ. ನಿಕುಲು ಮಾತ ಜನ್ಮನು ತೆರಿದುಪ್ಪರು. ಇಂದು ಅಂತಿಮ ಜನ್ಮ ಆದುಂಡು. ಶಾಂತಿಧಾಮ ಸುಖಧಾಮಗು ಪೋಯರೆ ಎಂಕುಲೆಗ್ ಆಶ್ರಯ ತಿಕ್ಕುದುಂಡು ಪನ್ಪುನವು ಆತ್ಮ ಅರ್ಥ ಮಲ್ತೊಂದುಂಡು. ಐರ್ದಾವರ ಖುಷಿರ್ದು ಪೋಡು. ಆಂಡ ಆತ್ಮ ಪತಿತವಾದುಂಡು ಪನ್ಪುನ ಜ್ಞಾನ ಇತ್ತೆ ತಿಕ್ಕುದುಂಡು. ಆತ್ಮದ ರೆಕ್ಕೆಲು ತುಂಡಾದುಂಡು. ಮಾಯೆ ರೆಕ್ಕೆನು ತುಂಡು ಮಲ್ತದು ಪಾಡ್ದುಂಡು. ಐನೆರ್ದಾವರ ಪಿರ ತಿರುಗುದು ಪೋಯರೆ ಸಾಧ್ಯ ಇಜ್ಜಿ. ಅವಶ್ಯವಾದ ಪಾವನ ಆವಡಾಪುಂಡು. ಅಲ್ಪೊರ್ದು ತಿರ್ತ್ ಗಂತು ಬತ್ತು ಬುಡ್ತ. ಆಂಡ ಇತ್ತೆ ಎಂಕುಲೆ ಪಿರ ತಿರುಗುದು ಇಲ್ಲಗ್ ಪೋಯರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಎಂಕುಲು ಮಸ್ತ್ ಶ್ರೇಷ್ಠ ಕುಲತಕುಲು ಪಂದು ತೆರಿಯೊನೋಡು. ಇತ್ತೆ ಎಂಕಲೆಗ್ ಕೂಡ ಶ್ರೇಷ್ಠ ವಂಶದ ರಾಜ್ಯಭಾಗ್ಯ ತಿಕ್ಕುಂಡು. ಐರ್ದು ಬೊಕ್ಕ ಎಂಕುಲು ಈ ಶರೀರವನ್ನು ಎಂಚಿನ ಮಲ್ಪುವ? ಅಲ್ಪ ಎಂಕಲೆಗ್ ಪೊಸ ಶರೀರ ಅಂತೂ ತಿಕ್ಕುಂಡು. ಈ ರೀತಿ ನಿಕುಲ್ನೊಟ್ಟಿಗೆ ನಿಕುಲೆ ಪಾತೆರೊಡಾಪುಂಡು. ಬಾಬಲ ಸಹ ತಮ್ಮ ಪರಿಚಯ ಕೊರ್ತೆರು. ರಚನೆದ ಆದಿ ಮಧ್ಯ ಅಂತ್ಯನು ಸಹ ತೆರಿಪವೆರು. ಆತ್ಮನೇ ಸತೋ ಪ್ರಧಾನ ಸತೋ ರಜೋ ತಮೋಡು ಬರ್ಪುಂಡು. ಇತ್ತೆ ಕೂಡ ಆತ್ಮಾಭಿಮಾನಿ ಆದುಪ್ಪೊಡಾಪುಂಡು. ಆತ್ಮನೇ ಪವಿತ್ರ ಆಪುಂಡು. ಬಾಬಾ ತೆರಿಪವೆರು ಎನ್ನ ನೊರಿಯನೆ ನೆನಪು ಮಲ್ಪುಲೆ, ಬೇತೆ ಏರನ್ಲ ಸಹ ನೆನಪು ಮಲ್ಪೊಡ್ಚಿ. ಕಾಸು ಐಶ್ವರ್ಯ ಇಲ್ಲು ಜೋಕುಲು ಮಾತೆಟ್ಲ ಬುದ್ಧಿನ ಪೋಂಡ ಕರ್ಮಾತೀತ ಸ್ಥಿತಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಐದು ಬೊಕ್ಕ ಪದವಿ ಕಡಿಮೆ ಆದ್ ಬುಡುಪುಂಡು. ಕೂಡ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಇತ್ತೆ ಎಂಕುಲು ಆತ್ಮಲು ಪಿರ ತಿರುಗುದು ಪೋಪುನಕುಲು ಪಾವನಾದೇ ಪೋಡು. ಬಾಬಾ ಪನ್ಪೆರು ಪಾವನಾವಡು ಪಂಡಿತ್ತಂಡ ಖುಷಿರ್ದು ದಾಯೆಗ್ ಬಾಬನ್ ನೆನಪು ಮಲ್ಪುಜರು. ಐದು ಎಂಕಲ್ನ ವಿಕರ್ಮ ಮಾತ ವಿನಾಶ ಆಪುಂಡು. ಸ್ವಯಂ ನೆನಪು ಮಲ್ತೊಂದಿತ್ತರಡ ಬೇತೆಕ್ಲೆಗ್ಲ ಪನ್ನಗ ಬಾಣ ನಾಟುಂಡು. ಇನ್ನಕ್ಕೆ ವಿಚಾರ ಸಾಗರ ಮಂಥನ ಪನೊಡಾಪುಂಡು. ಬೊಳ್ಪುಗು ವಿಚಾರ ಸಾಗರ ಮಂಥನ ಎಡ್ಡೆ ಆಪುಂಡು. ದಯಪಂಡ ಬುದ್ಧಿ ಎಡ್ಡೆ ಆದುಪ್ಪುಂಡು, ತಾಜಾತನ ಉಪ್ಪುಂಡು. ಭಕ್ತಿಡ್ಲ ಸಹ ಈ ಸಮಯದೇ ಆಪುಂಡು. ರಾಮನು ಬೊಲ್ಪುಗು ಬೊಲ್ಪುಗು ಸ್ಮರಣೆ ಮಲ್ಪುಲೆ ಪಂದು ಭಕ್ತಿ ಮಾರ್ಗೊಡಂತೂ ಕೇವಲ ಪನೊಂದುಪ್ಪೆರು. ಇತ್ತೆ ಬಾಬಾ ಆದೇಶ ತಿಕ್ಕುದುಂಡು. ಬೊಲ್ಪುಗು ಬೊಲ್ಪುಗು ಲಕುದು ಬಾಬನು ನೆನಪು ಮಲ್ಪುಲೆ. ಸತ್ಯಯುಗೊಟು ರಾಮನ ಸ್ಮರಣೆ ಮಲ್ಪುಜಾರು. ಇಂದು ಡ್ರಾಮಾ ಮಲ್ತುದುಂಡು. ಬಾಬನ ಬತ್ತುದು ಜ್ಞಾನ ಬೊಕ್ಕ ಭಕ್ತಿದ ರಹಸ್ಯನ್ ತೆರಿಪವೆರು. ಸುರುಕು ನಿಕುಲು ಇಂದೇನು ತೆರಿಯೊಂದಿಜ್ಜಾಂಡು. ಆಯ್ನೆರ್ದವರ ಕಲ್ಲು ಬುದ್ಧಿ ದಕುಲು ಪನೊಡಾಪುಂಡು. ಸತ್ಯಯುಗೊಟು ಈ ರೀತಿ ಪನ್ಪುಜೆರಿ ಸಮಯಡೇ ಪನ್ಪೆರು. ಈಶ್ವರೇ ನಿಕಲ್ನ ಬುದ್ಧಿನ ಎಡ್ಡೆ ಮಲ್ಪಡು. ಮುಲ್ಪದ ಗಾಯನ ಭಕ್ತಿ ಮಾರ್ಗಡು ನಡಪುಂಡು. ಐರ್ದವರ ಬಾಬಾ ಮಸ್ತ್ ಪ್ರೀತಿರ್ದು ತೆರಿಪೆರು. ಜೋಕುಲೆ ನಿಕುಲು ಬೇಹದ್ದದ ಬಾಬಾಯನ ಏನನ್ನು ಮರೆತು ಬಿಡ್ತಾರೆ. ನಿಕುಲೆಗ್ ಅರ್ಧ ಕಲ್ಪಗಾದು ಬೇಹದ್ದದ ಆಸ್ತಿನ ಕೊರ್ತೆ. ನಿಕುಲೆಗ್ ಬೇಹದ್ದದ ಸನ್ಯಾಸನು ಯಾನೆ ಮಲ್ತದೆ. ಈ ಪೂರ್ಣ ಜಗತ್ತು ಸ್ಮಶಾನ ಆವೊಂದುಂಡು ಪಂದ್ ಯಾನೆ ಪಂತೆ. ಒವು ಸಮಾಪ್ತಿ ಆವೊಂದುಂಡು ಐನ್ ನಿಕುಲು ದಾಯೆಗ್ ನೆನಪು ಮಲ್ಪರು. ಕುಡ ನಿಕುಲು ಲೆಪ್ಪರು ಬಾಬಾ ಎಂಕ್ಲೆನ್ ಪತಿತ ಪ್ರಪಂಚೊಡ್ದು ಬುಡುಪದು ಪಾವನ ಪ್ರಪಂಚೊಡು ಲೆತೊಂದು ಪೋಲೆ. ಪತಿತ ಪ್ರಪಂಚೊಡು ಕೋಟ್ಯಾಂತರ ಮನುಷ್ಯರುಲ್ಲೆರ್, ಪಾವನ ಪ್ರಪಂಚೊಡು ಮಸ್ತ್ ಕಡಿಮೆ ಮನುಷ್ಯರುಲ್ಲೆರ್. ಐನೆರ್ದವರ ಕಾಲರ ಕಾಲ ಮಹಾಕಾಲನ ಲೆಪ್ಪೆರತ್ತೆ. ಭಗವಂತೆ ಬತ್ತುದು ಭಕ್ತಿದ ಫಲನು ಕೊರ್ಲೆ. ಎಂಕುಲಂತೂ ಮಸ್ತ್ ದುಃಖನು ಅನುಭವಿಸುದ ಪಂದ್ ಭಕ್ತರು ಭಗವಂತನ ಲೆಪ್ಪೆರು. ಅರ್ಧ ಕಲ್ಪ ಅಭ್ಯಾಸವಾತುಂಡು. ಐದವರ ಬುಡ್ಪೆರೆ ಕಷ್ಟ ಆಪುಂಡು ಅಂಡ ಇಂದು ಸಹ ಡ್ರಾಮೊಡು ನಿಶ್ಚಿತವಾದುಂಡು. ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತಮ್ಮ ಕರ್ಮಾತೀತ ಸ್ಥಿತಿನ ಕಲ್ಪದ ಸುರುತ ಲೆಕ್ಕ ಪಡೆಪರು. ಐದು ಬೊಕ ವಿನಾಶ ಆಪುಂಡು. ಇತ್ತೆ ಮುಲ್ಪ ವಾಸ ಮಲ್ಪೆರ್ಲ ಸಹ ಜಾಗ ಇಜ್ಜಿ, ದವಸ ಧಾನ್ಯಲು ಇಜ್ಜಿ, ಒಲ್ಪೊಡ್ದು ತಿನ್ಪುನಿ. ಅಮೇರಿಕೊಡ್ಲ ಸಹ ಪನ್ಪೆರ್ ಕೋಟ್ಯಾಂತರ ಮನುಷ್ಯರು ಬಡವುಡು ಸೈಪೆರು. ಈ ಪ್ರಾಕೃತಿಕ ವಿಕೋಪಲು ಆವೊಂದೆಪ್ಪುಂಡು. ಲಡಾಯಿ ಶುರುವಾದ ಬುಡ್ಂಡ ಆಹಾರ ಒಲ್ಪೊಡ್ದು ತಿಕ್ಕು ಬರ್ಪುಂಡು. ಲಡಾಯಿಲ ಸಹ ಮಸ್ತ್ ಭಯಾನಕವಾದ ಆಪುಂಡು. ಅಕಲ್ನ ಕೈತಲ್ ಓ ಮಾತ ಸಾಮಗ್ರಿಲು ತಯಾರಾದುಂಡು ಅವು ಮಾತೆಲ್ಲ ಪಿದೈದೆಪ್ಪೆರು. ಪ್ರಾಕೃತಿಕ ವಿಕೋಪಲು ಸಹ ಸಹಯೋಗ ಕೊರ್ಪುಂಡು. ಐಕ್ ಸುರುಕು ನಿಕುಲು ಕರ್ಮಾತೀತ ಸ್ಥಿತಿನ ಪಡೆಯೊಡು. ಪತಿತೆರ್ದು ಪಾವನ ಆವೊಡು. ಕಾಮಚಿತೆತ ಮಿತ್ತ್ ಕುಳ್ಳುದು ಕಪ್ಪಾದುಲ್ಲರು. ಇತ್ತೆ ಬಾಬಾ ಪೊರ್ಲಾದ್ ಮಲ್ತೊಂದುಲ್ಲೆರ್. ಆತ್ಮಲುಪ್ಪುನ ನೆಲೆಯಂತೂ ಒಂಜೇ ಅತ್ತೆ. ಆಂಡ ಇಡೆಗ್ ಬತ್ತುದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು. ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯನು ನಿಕುಲು ಕ್ರಾಸ್ ಮಲ್ಪರು. ಇತ್ತೆ ಪರತ್ ಜಗತ್ತುದ ಅಂತ್ಯ ಆವೊಂದುಂಡು. ಯಾನ್ ಬರ್ಪುನ್ಲ ಅಂತ್ಯೊಡೆ. ಅಪಗನೆ ಜೋಕುಲು ಲೆಪ್ಪೆರು. ಪರತ್ ಪ್ರಪಂಚದ ವಿನಾಶವಂತೂ ಖಂಡಿತ ಆವೊಡೆ ಆಪುಂಡು. ಗಾಯನಲ ಸಹ ಉಂಡು. ಪುಚ್ಚೆಗ್ ಚೆಲ್ಲಾಟ ಇಲೆಕ್ ಪ್ರಾಣ ಸಂಕಟ ಪಂದ್. ಆಂಡ ಬಾಬನ ಶ್ರೀಮತದ ಲೆಕ್ಕ ನಡಪಂದೆತ್ತಂಡ ಖುಷಿ ಇಪ್ಪರೆ ಸಾಧ್ಯ ಇಜ್ಜಿ. ಎಂಕುಲು ಈ ಶರೀರನು ಬುಡ್ದು ಅಮರಪುರಿಗೆ ಪೋಡಾಪುಂಡು ಪಂದ್. ಇತ್ತೆ ಎಂಕುಲು ಜೋಕ್ಲೆಗ್ ಗೊತ್ತುಂಡು ಎಂಕಲ್ನ ಪುದರ್ ಶೀತಲದ ಶಿವಶಕ್ತಿ ಪಂಡ್ದಾದುಂಡು. ಶೀತಲ ದಳ ಶಿವಶಕ್ತಿ ಪಂಡ್ದಾದುಂಡು. ಬೊಕ್ಕ ನಿಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಶಿವನ ಜೋಕ್ಲಂತೂ ಆದುಲ್ಲರು. ಐರ್ದ್ ಬೊಕ್ಕ ಸಹೋದರ ಸಹೋದರರಾಪರು. ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರನೆ ರಚನೆ ರಚನೆ ಮಲ್ಪೊಡಾಪುಂಡು. ಬ್ರಹ್ಮಗು ಮನುಕುಲದ ಮೂಲ ರೂಪಿ ಪಂದ್ ಪನ್ಪೆರು. ಐರ್ದವರ ಆತ್ಮಲಿಗೆ ಕುಳುದು ತೆರಿಪೆರು. ಆತ್ಮನೆ ಶರೀರದ ಮುಖಾಂತರ ಮಾತೆಲ್ಲ ಮಲ್ಪುಂಡು. ಆತ್ಮದ ಶರೀರಗು ಹಾಕುವೆರು. ಈ ಈ ಅಪಗ ಆತ್ಮ ಯಾನಿ ಶರೀರದ ಇಂಚಿನ ಆತ್ಮದ ಶರೀರಗು ಹಾಗೆ ಪಂದ್ ಪನ್ಪುಂಡು. ಜೋಕುಲು ಪತ್ರೊಡು ಬರೆಪೆರು. ಯಾನಾತ್ಮ ಶರೀರದ ಮೂಲಕ ಈ ತಪ್ಪುನು ಮಲ್ತುದೆ. ಕಷ್ಟ ಇಜ್ಜತ್ತೆ. ಇಂದೆಟ್ ವಿಚಾರಸಾಗರ ಮಂಥನ ಮಲ್ಪೊಡು. ಪುರುಷೆರೆಗ್ ಮಸ್ತ್ ಸಹಜವಾದುಂಡು. ಬಾಂಬೆಡ್ ಬೊಲ್ಪುಗು ಏತೊಂಜಿ ಜನಕುಲು ತಿರುಗೆರೆ ಪೋಪೆರ್. ನಿಕುಲು ಏಕಾಂತೊಡು ವಿಚಾರಸಾಗರ ಮಂಥನ ಮಲ್ಪೊಡಾಪುಂಡು. ಬಾಬಾನ ಮಹಿಮೆನ್ ಮಲ್ಪರು. ಬಾಬಾ ಈರ್ನವು ಚಮತ್ಕಾರ ಆದುಂಡು. ದೇಹದಾರಿನ ಮಹಿಮೆನ್ ಮಲ್ಪುಜೆರ್. ಸರ್ವಶ್ರೇಷ್ಠ ಭಗವಂತೆ ವಿದೇಹಿಯಾದುಲ್ಲೆರ್. ಆರ್ ಏಪಲ ದೇಹನು ಪಡೆಪುಜೆರ್. ಯಾನ್ ಸಾಧಾರಣ ಶರೀರೊಡು ಪ್ರವೇಶ ಮಲ್ಪೆ ಪಂದ್ ಸ್ವಯಂ ಬಾಬಾ ಪನ್ಪೆರ್. ಬೇರ್ ತಮ್ಮ ಜನ್ಮನು ತೆರಿಯೊಂದಿಜೆರ್. ನಿಕುಲ ಸಹ ತೆರಿಯೊಂದಿಜ್ಜಂಡ್. ಇತ್ತೆ ಬೇರ್ ಪಂಡ ಬ್ರಹ್ಮ ಎನ್ನ ಮೂಲಕ ತೆರಿಯೊಂದೆರ್. ಐನೆರ್ದವರ ನಿಕುಲ ಸಹ ತೆರಿಯೊಂದರ್. ಇಂದು ಸಹ ಅಭ್ಯಾಸ ಉಂಡು. ಬಾಬಾನ ನೆನಪು ಮಲ್ಪುನೆರ್ದವರ ನಿಕ್ಲೆಗ್ ಖುಷಿ ಆಪುಂಡು. ಏಪ ನಿಕ್ಲೆನ್ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊನರ ಅಪಗ ಆತ್ಮನೇ ತೂವೊಂದುಪ್ಪರು. ಅಪಗ ವಿಕಾರದ ಒವ್ವೇ ಪಾತ್ರಗಳು ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಪನ್ಪೆರ್ ಅಶರೀರಿ ಭವ. ಕುಡ ವಿಕಾರಿ ಯೋಜನೆಲು ಎಂಚ ಉತ್ಪನ್ನ ಆಪುಂಡು. ಶರೀರನು ತೂಪುನೆರ್ದವರ ಬೂರ್ವರು. ಐನೆರ್ದವರ ಆತ್ಮನು ತೂವೊಡು. ಆತ್ಮ ಆದುಲ್ಲೆ. ಯಾನ್ ಈ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆ. ಇತ್ತೆ ಬಾಬಾ ಅಶರೀರಿ ಭವ ಪಂದ್ ಪನ್ಪೆರ್. ಏನನ್ನು ನೆನಪು ಮಲ್ತರಡ ಪಾಪ ಭಸ್ಮ ಆಪುಂಡು. ಅಂಚನೆ ನೆನಪುದ ಯಾತ್ರೆಡ್ ಬರ್ಪುನೆರ್ದವರ ಸಂಪಾದನೆ ಜಮಾ ಆಪುಂಡು. ಬೊಲ್ಪುದ ಸಮಯ ಮಸ್ತ್ ಎಡ್ಡೆ ಆದುಂಡು. ಕೇವಲ ಬಾಬನ ವಿನಃ ಬೇತೆ ಏರೆನ್ಲಾ ತೂವೊಡ್ಚಿ. ಬಾಕಿ ಈ ಲಕ್ಷ್ಮೀ ನಾರಾಯಣರಾಗ್ಪುನನೇ ಎಂಕಲ್ನ ಗುರಿಯಾದುಂಡು. ಮನ್ಮನಾಭವ ಮಧ್ಯಾಜಿ ಭವ ಇಂದೆತ ಅರ್ಥನು ಏರ ತೆರಿಯೊಂದಿಜೆರ್. ಭಕ್ತಿ ಇಪ್ಪುನನೇ ಪ್ರವೃತ್ತಿ ಮಾರ್ಗದಕ್ಲೆಗ್ ಪಂದ್ ನಿಕುಲು ತೆರಿಯೊಲಿ. ನಿವೃತ್ತಿ ಮಾರ್ಗದಕುಲು ಕಾಡುಡು ಭಕ್ತಿ ದಾನೆ ಮಲ್ಪುವೆರ್. ಸುರುಕು ಮೊಕುಲ ಸಹ ತಮೋ ಸತೋ ಪ್ರಧಾನ ಆದಿತ್ತೆರ್. ಆ ಸಮಯಡ್ ಅಕ್ಲೆಗ್ ಮಾತಲ ಕಾಡುಗ್ ಮುಟ್ಟೊಂದಿತ್ತುಂಡು. ಇತ್ತೆ ತೂಲೆ ಕುಟೀರಡ್ ಮಾತಲ ಖಾಲಿ ಬುರ್ದುಂಡು. ದಾಯೆ ಪಂಡ ತಮೋ ಪ್ರಧಾನ ಆದುಪ್ಪುನ ಕಾರಣ ಎಂಚಿನಲ ಮುಟ್ಟುನೇ ಇಜ್ಜಿ. ಭಕ್ತೆರೆಗ್ ಶ್ರದ್ಧೆನೇ ಇಜ್ಜಿ. ಈ ಕಾರಣೊರ್ದು ಇತ್ತೆ ವ್ಯಾಪಾರಡ್ ಸುರು ಮಲ್ತುದೆರ್. ಕೋಟ್ಯಾಧೀಶ್ವರೆರ್ ಪದಮಾಪತಿಯಾದುಲ್ಲೆರ್. ಇತ್ತೆ ಅಂತೂ ಮಾತಲ ಸಮಾಪ್ತಿ ಆವೊಂದುಂಡು. ಬಂಗಾರರ್ದ್ ಮಹಲು ಇಂಚಿನೆನ್ ಮಲ್ಪೆ ಪಂದತ್ತ್. ಅಲ್ಪ ಮಾತಲ ಪೊಸತಾದ್ ಉಪ್ಪುಂಡು. ದವಸ ಧಾನ್ಯಲು ಪೊಸತ್. ಪೊಸ ಪ್ರಪಂಚಡ್ ಮಸ್ತ್ ಎಡ್ಡೆ ವಸ್ತುಲು ಉಪ್ಪುಂಡು. ಇತ್ತೆಂತೂ ಭೂಮಿ ನಿಸ್ಸಾರವಾದುಂಡು. ಐಟ್ ಫಲಲ ಸಹ ಪೂರ್ಣ ತಿಕ್ಕುಜಿ. ಅಲ್ಪ ಪೂರ್ಣ ಭೂಮಿ ಸಾಗರಲ ಸಹ ನಿಕಲ್ನ ಆದುಂಡು. ಅಲ್ಪ ಏತು ಶುದ್ಧವಾಯಿನ ಭೋಜನನ್ ಸ್ವೀಕಾರ ಮಲ್ಪೆರು. ಮುಲ್ಪ ತೂಲೆ ಪ್ರಾಣಿಲೆನ್ ಸಹ ಬೇಯ್ಪದು ತಿಂದು ಬುಡ್ಪೆರು. ಅಲ್ಪಂತು ಇಂಚಿನ ಒವ್ವೆ ಪಾತೆರಲುಪ್ಪುಜಿ. ಐಡ್ದಾವರ ನಿಕುಲು ಜೋಕುಲು ಬಾಬಾಗ್ ಮಸ್ತ್ ಧನ್ಯವಾದನು ತೆರಿಪಾವೊಡು. ನಿಕುಲು ಬಾಬನ ಅರ್ಥ ಮಲ್ತೊಂದರು. ಅಂಚನೆ ಬೇತೆಕುಲೆಗ್ಲ ಪನ್ಪರು. ಬಾಬಾ ಪನ್ಪೆರು ಯಾನ್ ಸಾಧಾರಣ ವೃದ್ಧನ ಶರೀರಡು ಪಂಡ ಬೆರ್ನ ಬ್ರಹ್ಮನ ವಾನಪ್ರಸ್ಥ ಸ್ಥಿತಿಟ್ ಪ್ರವೇಶ ಮಲ್ಪುವೆ. ವಾನಪ್ರಸ್ಥ ಸ್ಥಿತಿಟೇ ಪಿರ ತಿರುಗದು ಪೋಡು. ಇಂದು ಸಹ ನಿಯಮ ಉಂಡು. ಭಕ್ತಿ ಇಡ್ಲ ಸಹ ಇಂದುವೆ ಪದ್ಧತಿ ನಡಪುಂಡು. ಇಂದು ಮಾತಲ ಧಾರಣೆ ಮಲ್ತೊನಂಚಿನ ಪಾತೆರ ಆದುಂಡು. ಕೆಲವರಂತೂ ಎಡ್ಡೆ ಬರಿದು ಧಾರಣೆ ಮಲ್ತದು ಬೇತೆಕ್ಲೆಗ್ಲ ಪನ್ಪೆರು. ಕೇನುನೇರ್ದವರ ಮಸ್ತ್ ಖುಷಿ ಆಪುಂಡು. ದಯಪಂಡ ಇತ್ತೆ ಆಶ್ರಯ ತಿಕ್ಕುದುಂಡು. ಪ್ರತಿ ಒರಿಯನ ಆತ್ಮ ಭ್ರುಕುಟಿದ ಸಿಂಹಾಸನದ ಮಿತ್ತ್ ವಿರಾಜಮಾನ ಆದುಂಡು ಪನ್ಪುನವು ನಿಕ್ಲೆಗ್ ಗೊತ್ತುಂಡು. ಭ್ರುಕುಟಿದ ಮಧ್ಯಡು ಅವಿನಾಶಿ ನಕ್ಷತ್ರ ಮೆನ್ಕೊಂದುಂಡು ಪಂದ್ ಆತ್ಮಗ್ ಪನೊಡಾಪುಂಡು. ಪರಂಪಿತ ಪರಮಾತ್ಮ ಶಿವ ಮೆನ್ಕೊಂದುಲ್ಲೆರ್ ಪಂದ್ ಪನ್ಪುಜೆರ್. ಆಂಡ ಆತ್ಮ ಮೆನ್ಕೊಂದುಂಡು. ಆತ್ಮ ಸಹೋದರ ಸಹೋದರ ಆದುಂಡು. ಐಕ್ ಹಿಂದೂಸ್ತಾನಿ, ಪಾಕಿಸ್ತಾನಿ, ಬೌದ್ಧಿ ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲೆರ್ ಪಂದ್ ಪನ್ಪೆರ್. ಆಂಡ ಸಹೋದರತ್ವದ ಅರ್ಥನೇ ತೆರಿಯೊಂದಿಜೆರ್. ಪರಸ್ಪರ ನಿಕ್ಲೆಡ ಏತೊಂಜಿ ಪ್ರೀತಿ ಇಪ್ಪೊಡಾಪುಂಡು. ಆಂಡ ದೇಹಾಭಿಮಾನೋಡು ಬರ್ಪುನಿದವರ ಪರಸ್ಪರಡು ತೊಂದರೆ ಅನುಭವಿಸುವೆರು. ಐದು ಬೊಕ್ಕ ಪರಸ್ಪರ ಗ್ಲಾನಿ ಮಲ್ತೊಂದು ಉಪ್ಪೆರು. ಈ ಸಮಯಡಂತೂ ನಿಕುಲು ಜೋಕುಲು ಪರಸ್ಪರಡು ಮಸ್ತ್ ಕ್ಷೀರ ಕಂಡ ಆದುಪ್ಪೊಡಾಪುಂಡು. ಈ ಸಮಯಡು ಏರು ಈ ಪುರುಷಾರ್ಥ ಮಲ್ತೊಂದು ಉಪ್ಪೆರು. ಆಕುಲು 21 ಜನ್ಮಡು ಮಸ್ತ್ ಕ್ಷೀರ ಕಂಡವಾದುಪ್ಪೆರು. ಒಂಜಿ ವೇಳೆ ಒವ್ವಾಂಡಲ ಉಲ್ಟ ಪಾತೆರ ಬಾಯಿರ್ದ್ ಬತ್ತುಂಡ ತಕ್ಷಣ I am sorry ಪಂಡು ಕೇನೋಡು. ದೇಪಂಡ ಮಸ್ತ್ ಮಧುರ ಆದುಪ್ಪೊಡು ಪಂದು ಬಾಬಾ ಆದೇಶವಾದುಂಡು. ಏರ್ ಆದೇಶನು ಪಾಲಿಸಾವುಜೆರೋ ಅಕ್ಲೆಗ್ ಈಶ್ವರಗ್ ಅಪ್ರಾಮಾಣಿಕರು ಪಂದು ಪನೊಡಾಪುಂಡು. ಏಪಲ ಸಹ ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ. ಬಾಬಾ ಗೊತ್ತುಂಡು ಮಿಲಿಟರಿ ದಕುಲು ಲಡಾಯಿನ್ ಮಲ್ಪೊಡಾಪುಂಡು. ಕೇವಲ ಅಕ್ಲೆನ ಆತ್ಮ ಪಂದು ತೆರಿದು ಎನನು ನೆನಪು ಮಲ್ತರಡ ಬಂಧನ ದೂರ ಆಪುಂಡು. ಈ ಪರತ್ ಪ್ರಪಂಚನ ಎಂಚಿನ ತೂಪರು. ಎಂಕುಲಂತೂ ಹೊಸ ಪ್ರಪಂಚನು ತೂವೋಡು. ಇತ್ತೆ ಶ್ರೀಮತೊರ್ದು ಹೊಸ ಪ್ರಪಂಚದ ಸ್ಥಾಪನೆ ಆವೊಂದುಂಡು. ಇಂದೆಟ್ ಆಶೀರ್ವಾದದ ಒವ್ವೆ ಪಾತೆರಿಜ್ಜಿ. ಶಿಕ್ಷಕರೇ ಏಪಲ ಆಶೀರ್ವಾದ ಮಲ್ಪುಜೆರು. ಓದವೆರು. ಏರೇತು ಓದುವೆರೋ ಗುಣಕುಲ್ನ ಧಾರಣೆ ಮಲ್ತೊನೆರು ಅಂಚಿನ ಪದವಿನ ಪಡೆಪೆರು. ಇಂದೆಟ್ಲ ಸಹ ಅವೇ ರೀತಿ ಉಂಡು. ಯಾನ್ ಎಂಚ ನಡಪ ಪಂದು ತಮ್ಮ ರಿಜಿಸ್ಟರ್ ನಿಕುಲೆ ತೂವನೋಡು. ಕೆಲವರಂತೂ ಮಸ್ತ್ ಮಧುರವಾದ ನಡಪೆರು. ಪ್ರತಿ ಪಾತೆರುಳ್ಳ ರಾಜಿ ಆದುಪ್ಪೆರು. ಓವುಲ ತಪ್ಪಾದುಪ್ಪುಜತ್ತೆ ಪಂದು ಪರಸ್ಪರಡು ನಿಕುಲು ವಾರ್ತಾಲಾಪ ನಡಪಲೆ. ಆಂಡ ಚರ್ಚೆ ಮಲ್ಪುನಕುಲು ತೆರಿಯೊನೋಡು. ಯಾನ್ ಆತ್ಮ ಆದುಲ್ಲೆ ಯಾನ್ ಎನ್ನ ಸಹೋದರನು ಕೇನುವೆ. ಈ ಶರೀರದ ಮೂಲಕ ಒವ್ವೆ ತಪ್ಪಾದಿಜ್ಜತ್ತೆ. ಏರೆಗ್ಲ ದುಃಖ ಕೊರ್ತಿಜತ್ತೆ. ಬಾಬಾ ಏಪೊಗುಲ ಸಹ ದುಃಖನು ಕೊರ್ಪುಜೆರು. ಬಾಬಾ ಸುಖಧಾಮದ ಮಾಲೀಕ ಆದ್ ಮಲ್ಪೆರು. ಬಾಬಾ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲೆರು. ಐರ್ದಾವರ ನಿಕುಲು ಮಾತೆರೆಗ್ಲ ಸುಖನು ಕೊರಡು ಪಂದು ಉಲ್ಟಾ ಸುಲ್ಟಾ ಪಾತೆರ್ರೆ ಬಲ್ಲಿ. ಪಂದು ಕಾನೂನನ್ನು ಕೈಗೆ ದೆತ್ತೊನ್ರೆ ಬಲ್ಲಿ. ನಿಕುಲು ರಿಪೋರ್ಟ್ ಮಲ್ಪೊಡು. ಮಸ್ತ್ ಮಧುರ ಆದುಪ್ಪೊಡು. ಏತ್ ಮಧುರ ಆದುಪ್ಪರೋ ಆತ್ ಬಾಬನ ಪ್ರತ್ಯಕ್ಷತೆಯನ್ನು ಮಲ್ಪರು. ಬಾಬಾ ಪ್ರೀತಿದ ಸಾಗರ ಆದುಲ್ಲೆರು. ನಿಕುಲ ಸಹ ಪ್ರೀತಿರ್ದು ತೆರಿಪಾಯರ್ಡ ಅಪಗ ನಿಕುಲ್ನ ವಿಜಯ ಆಪುಂಡು. ಬಾಬಾ ತೆರಿಪಾಯರು ಎನ್ನ ಮುದ್ದಾಯಿನ ಜೋಕುಲು ಏಪಲ ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ. ಈ ರೀತಿ ಮಸ್ತ್ ಜನ ಉಲ್ಲೆರು. ಅಕುಲು ಉಲ್ಟಾ ಸುಲ್ಟಾ ತಪ್ಪುನು ಮಲ್ತೊಂದು ಉಪ್ಪೆರು. ದೂರು ಪನ್ಪುನವು, ಜಿದ್ದು ಮಲ್ಪುನವು, ರೀಸ್ ಮಲ್ಪುನವು, ಈರ್ಷೆ ಮಲ್ಪುನವು ಇಂದು ಸಹ ವಿಕರ್ಮ ಆದುಂಡತ್ತೆ. ಬಾಬಾ ತೆರಿಪಾಯರು ಏರು ಎಡ್ಡೆ ಪ್ರಾಮಾಣಿಕರು ಸೇವಾದಾರಿ ಜೋಕುಲುಪ್ಪೆರು ಅಕುಲು ಎಂಕುಲೆಗ್ ಖಂಡಿತ ಪ್ರಿಯ ಆದುಪ್ಪೆರು. ಬಾಬಾ ಅಕ್ಲೆನ್ ಪ್ರೀತಿ ಮಲ್ಪೆರು. ಬೇತೆ ಅಕ್ಲೆಗ್ ಅತ್ತು. ಕೆಲವರು ಉಲ್ಟಾ ಸುಲ್ಟಾ ಕೆಲಸನು ಮಲ್ತದು ದೋಷ ಪಾಡುವೆರು. ಇಂಚಿನಕುಲು ಬುಡಿ ಬೀಡಿ ಬೀಡಿ ಒಯ್ಪಿನಕ್ಲೆನ್ ಬುಡ್ಪುಜಿ ಪಂದು ಸಮಾಚಾರ ಬರ್ಪುಂಡು. ಐಕ್ ಬಾಬಾ ತೆರಿಪಾಯರು ಅಕ್ಲೆಗ್ ತೆರಿಪಲೆ ನಿಕುಲು ಯೋಗ ಬಲವರ್ದು ವಿಶ್ವನು ಪಾವನ ಮಲ್ತೊಂದುಲ್ಲಾರಂದಿತ್ತಂಡ ಇಂದೆನ್ ಬುಡ್ರೆ ಸಾಧ್ಯ ಇಜ್ಜಿದಾನೆ. ಬಾಬನು ನೆನಪು ಮಲ್ಪಲೆ. ಬಾಬಾ ವಿನಾಶಿ ಸರ್ಜನಾದುಲ್ಲೆರು. ಅಂಚಿನ ಮರ್ದನು ಕೊರ್ಪೆರು. ಆಯ್ನೆರ್ದವರ ಮಾತ ದುಃಖಲ ದೂರ ಆಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಅಂಚನೆ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ದೇಹಾಭಿಮಾನೋಡು ಬತ್ತದ ಪರಸ್ಪರಡು ತೊಂದರೆ ಕೊರಬಲ್ಲಿ. ಪ್ರತಿಯೊಂಜಿ ಪಾತೆರಡು ಖುಷಿರ್ದುಪ್ಪೊಡು. ಏಪಲ ಸಹ ದೂರ ದೂರು ದೂರ ದೂರು ಪಂಡ್ರೆ ಬಲ್ಲಿ. ಹಠ ಮಲ್ಪುನವು ರೀಸ್ ಮಲ್ಪುನವು ಬಲ್ಲಿ. ಏರೆಗ್ಲ ದುಃಖ ಕೊರ್ಪುನವು ಬಲ್ಲಿ. ಪರಸ್ಪರಡು ಮಸ್ತ್ ಮಧುರ ಕ್ಷೀರಖಂಡವಾದ ಪೊಡಾಪುಂಡು. ಬೊಲ್ಪುಗು ಬೇಗ ಲಕ್ಕದು ಪ್ರೀತಿ ಇರ್ದು ಬಾಬನ್ ನೆನಪು ಮಲ್ಪೊಡು. ನಿಕುಲ್ನೊಟ್ಟಿಗೆ ನಿಕುಲೆ ಪಾತೆರೊಡು. ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಬಾಬಗ ಧನ್ಯವಾದನು ಪನೊಡಾಪುಂಡು. ವರದಾನ. ತಮ್ಮ ಶಕ್ತಿಶಾಲಿ ಸ್ಥಿತಿಡ್ ಸ್ಥಿತರಾದಿತ್ತದು ಮನಸ್ಸದ ಮೂಲಕ ಸೇವೆ ಮಲ್ಪುನಂಚಿನ ನಂಬರ್ 1 ಸೇವಾಧಾರಿ ಭವ. ಒಂಜಿ ವೇಳೆ ಎರೆಗಾಂಡಲ ವಾಣಿದ ಸೇವೆದ ಚಾನ್ಸ್ ತಿಕ್ಕಂದೆ ಪೋಂಡಲ ಸಹ ಮನಸ ಸೇವೆದ ಚಾನ್ಸ್ ಮಾತ ಸಮಯಡ್ಲ ಇತ್ತೇ ಉಪ್ಪುಂಡು. ಶಕ್ತಿಶಾಲಿ ಬೊಕ್ಕ ಮಾತೆರ್ದಲ ಮಲ್ಲಕ್ಲೆಡ್ ಮಲ್ಲ ಸೇವೆ ಮನಸ ಸೇವೆ ಆದುಂಡು. ಮನಸ ಸೇವೆ ಆದುಂಡು. ವಾಣಿದ ಸೇವೆ ಸಹಜವಾದುಂಡು. ಆಂಡ ಮನಸ ಸೇವೆಗಾದ್ ಸುರುಕು ನಿಕ್ಲೆನ್ ಶಕ್ತಿಶಾಲಿಯಾದ್ ಮಲ್ತೊನೊಡಾಪುಂಡು. ವಾಣಿದ ಸೇವೆ ಅಂತೂ ಸ್ಥಿತಿ ಮಿತ್ತ್ ತಿರ್ತ್ ಆವೊಂದಿತ್ತ್ಂಡಲ ಸಹ ಮಲ್ತ್ ಬುಡ್ಪರ್. ಆಂಡ ಮನಸ ಸೇವೆ ಇಂಚ ಆಯೆರೆ ಸಾಧ್ಯ ಇಜ್ಜಿ. ಒಯಿನ್ ತಮ್ಮ ಶ್ರೇಷ್ಠ ಸ್ಥಿತಿದ ಮೂಲಕ ಸೇವೆ ಮಲ್ಪರ್ ಅವ್ವೇ ನಂಬರ್ ಒನ್ ಸೇವಾಧಾರಿ ಫುಲ್ ಮಾರ್ಕ್ಸ್ ಪಡೆಯರೆ ಸಾಧ್ಯ. ಸ್ಲೋಗನ್, ಲೌಕಿಕ ಕಾರ್ಯ ಮಲ್ತೊಂದು ಅಲೌಕಿಕತೆದ ಅನುಭವ ಮಲ್ಪುನನೇ ಶರಣಾಗತಿಯ ಆಪುನಾದುಂಡು. ಅವ್ಯಕ್ತ ಸೈಲೆನ್ಸ್ ದ ಮೂಲಕ ಡಬಲ್ ಲೈಟ್ ಫರಿಷ್ಠ ಸ್ಥಿತಿದ ಅನುಭವ ಮಲ್ಪುಲೆ. ಇತ್ತೆ ಡಬಲ್ ಲೈಟ್ ಆದ್ ದಿವ್ಯ ಬುದ್ಧಿ ರೂಪಿ ವಿಮಾನೊರ್ದು ಮಾತೆರ್ದಲ ಶ್ರೇಷ್ಠ ಶಿಖೆದ ಸ್ಥಿತಿಟ್ ಸ್ಥಿತ ಆದ್ ವಿಶ್ವದ ಸರ್ವ ಆತ್ಮದ ಪ್ರತಿ ಲೈಟ್ ಬೊಕ ಮೈಟ್ ಶುಭ ಭಾವನೆ ಬೊಕ ಶ್ರೇಷ್ಠ ಕಾಮನೆದ ಸಹಯೋಗದ ಅಲೆನ್ ಪರಡಲೆ. ಈ ವಿಮಾನೊಡು ಬಾಪ್ತಾದನ ರಿಫೈನ್ ರಿಫೈನ್ ಶ್ರೇಷ್ಠ ಮತದ ಸಾಧನವಾದುಂಡು. ಅರೆರ್ದ್ ಒಂತೆಲ ಮನಮತ ಪರಮತ ಕೊಳಕು ಉಪ್ಪುಜಿ. ಅಚ್ಚ ಓಂ ಶಾಂತಿ.